ಒಂಜಿ 30 ವರ್ಷದ ಅಲ್ಲೇ ನಾರಾವಿ ಯುವರಾಜ್ ಚಂದ್ರ ಕರೆಕ್ಟ್, ವೇಣೂರು ಪರಣೂರು ಪರ್ಕೆ ಲವ ಶಾಂತಿ ಪಟ್ಟಣ ಸೂರ್ಯ ಕರೆಕ್ಟ್. ಅಡ್ಡಪಲಾಯ್ದ ವಿಭಾಗದಲ್ಲಿ ಸೆಮಿಫೈನಲ್ ಸ್ಪರ್ಧೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆಕ್ಟ್ ಬತ್ತನ ನಾರಾವಿ ಯುವರಾಜ್ ಇಂಜಿನಿಯರ್ಲು ಭಾಗವಹಿಸಾಯಿನ 4 ಜತೆ ಅಡ್ಡಪಲಾಯ್ದ ವಿಭಾಗದಲ್ಲಿ ಸುರೂತ ಸೆಮಿಫೈನಲ್ ಒಂಜಿ ಭಾಗ ಫೈನಲ್ ಪ್ರವೇಶ ಮಲ್ತಾರೆ. ನಾರಾವಿ ಯುವರಾಜ್ ಇಂಜಿನಿಯರ್ಲು 12:30 ಫೈನಲ್ ಪ್ರವೇಶ ಮಲ್ತನ. ನಾರಾವಿ ಯುವರಾಜ್ ಇಂಜಿನಿಯರ್ ಅಡ್ಡಪಲಾಯ್ದ ಗಿಡತ್ನಾರು ಬಡ್ಕಲ ಹರೀಶರ್. ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನೇರ್ಲು, ಸೂರ್ಯ ಕರೆಟ್, ಚಂದ್ರ ಕರೆಟ್, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು. ಚಂದ್ರ ಕರೆತ, ಚಂದ್ರ ಕರೆತ, ಚಂದ್ರ ಕರೆತ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು. 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೋಟಡು ನಾಯರದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ 89 ಜತೆ ಇರಲೇಡು ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು 11:99, 12:29. ದಕಲು ಚಂದ್ರ ಕರೆಡು ವಾಲ್ಪಾಡಿ ಹಾಲಾದಿ ದಕಲು ಇತ್ತೆ ವಾಕರೆ ತಕಲು ಉಂತಾವ್ ಜೋರ್ ಬಣ್ಲೆ ಬಿಡ್ತಾರೆ. ವಾಲ್ಪಾಡಿ ಹಾಲಾದಿ ದಕಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಪಿರಿಯಾವು ಗುತ್ತು ದಕಲು ಅಡ್ಡಪಲ ಇದೆ ಸೆಮಿಫೈನಲ್ the ಸಾಲು. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೇರ್ಲು. 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೋಟಡು ಅಡ್ಡಪಲ ವಿಭಾಗಡು ನನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ. ಚಪ್ಪಾಳಿ ಬುಟ್ಟೋಡು ಚೇರ್ಲ ಒಂದ ಬಾರಿ ತಡ ಮಲ್ದಿರು ಮಗಳು. 12:34, 12:58 ಫೈನಲ್ ಪ್ರವೇಶ ಮಲ್ದಿನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ನ ಇರನ್ಗಿಡನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರ್. ಇರ್ ಬೈದಾರಮ್ಮ, ಒಂಚೂರು ಪಿರಬೋಡ ತಿನಿಗ್ಲು ಬಿಡ್ತೀರಿ. ಅಲ್ಲಿಪ್ಪಾದೆ ದೇವಸ್ಯ ದಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಕೊಳಕೆ ಇರುವತ್ತೂರು ದಕಲು ಬಲ್ಲದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ the ಸಾಲ್ದಿರ್ಲು. ಸೂರ್ಯ ಕರೆತ, ಸೂರ್ಯ ಕರೆತ, ಸೂರ್ಯ ಕರೆತ, ಅಲ್ಲಿಪ್ಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯಾಂತರೇರ್ಲು. 30ನೇ ವರ್ಷದ ವೇಣೂರು ಪೆರುಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೋಟಡು ಬಲ್ಲದ ಎಲ್ಲಿ ವಿಭಾಗಗಳು ಭಾಗವಹಿಸಾದನ 24 ಜೊತೆ ಇರಲೇಡು ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ. ಅಲ್ಲಿಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯಾಂತರೇರ್ಲು 11:83, 12:25 ಫೈನಲ್ ಪ್ರವೇಶ ಮಲ್ದಿನ ಅಲ್ಲಿಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯಾಂತರ ಇರನ್ಗಡೆನಾರಿ ಬೈಂದೂರು ವಿವೇಕಿರ್. ಬರ್ತಾರೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರ ನರ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್, ಬಿಳುವಾಯಿ ಪೆರೋಡಿ ಪತ್ತಿಗೆ ತಾನಾಜಿ ಬಿ ಶೆಟ್ಟರ್ನಲ್ಲೂ ಸೂರ್ಯ ಕರೆಕ್ಟ್. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ, ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲೂ. 30ನೇ ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕೊರೆ ಕಮ್ಮಳು ಕುಟ್ಟಡೆ ಭಾಗವಹಿಸೋಣ ಬಲ್ಲದಲ್ಲಿ ಭಾಗದ 24 ಜೊತೆರಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ. ಚಪ್ಪಾಲೆ ಒಂದು ತಾಟಿ ಬೊಟ್ಲಿ. ಅಣ್ಣ ಅಲ್ಪ ಪೂರ ಪಿರಬಲ್ಲಣ್ಣ ಚಂದ್ರಗರ್ತ ಬರಿ ಫೈನಲ್ ಪ್ರವೇಶ ಮಲ್ದರ ಅಕ್ರಮ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಎರ್ಲೇನ್ ಗಿಡನಾರು ಬೈಂದೂರು ಮಂಜುನಾಥೇರು. ಚೂರು ಅಕುಲು ಎದುರು ಬೈದಿಂದ ಬಿಡ್ತಾರೆ. ಸಾಣೂರು ದಕ್ಲು ಸೂರ್ಯ ಕರೆಕ್ಟ್, ವೇಣೂರು ದಕ್ಲು ಚಂದ್ರ ಕರೆಕ್ಟ್. ನಾಯರ್ದ ಮಲ್ಲ ವಿಭಾಗದ ಸುರೋತ ಸೆಮಿಫೈನಲ್ the ಸಾಲ್ದಿರ್ಲು. ಚಂದ್ರ ಕರೆತ, ಚಂದ್ರ ಕರೆತ, ಚಂದ್ರಕರಿತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಎರಡನೇ ನಂಬರ್ ಎಲ್ಲು 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡ್ಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ 31 ತೇರ್ಲೇಡು ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರು. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನ ಎರಡನೇ ನಂಬರ್ದಲ್ಲೂ 12.03 12.82 ಫೈನಲ್ ಪ್ರವೇಶ ಮಲ್ದಿನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನ ಎರಡನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರ್. ಅಣ್ಣ ಮಿಜಾರ್ದ ಬಿಡ್ತೀರಿ. ಕೂಳೂರು ಪೊಯ್ಯೇಲ್ದಕ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯದಕ್ಲು ಬಲ್ಲದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ the ಸಾಲ್ದಿರ್ಲು. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ನ ಒಂದನೇ ನಂಬರ್ ತೆರಲು 30ನೇ ವರ್ಷದ ವೇಣೂರು ಪೇರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ 15 ಜೊತೆಯರ್ಲೇಡು ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರು. ಫೈನಲ್ ಪ್ರವೇಶ ಮಲ್ದಿನ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲರನ ಗಿಡನಾರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು. ಇರತಿ. ಅಂದು ನಾನೊಂದು ಬಿಡ್ತೀರಿ. ಮಾಳದಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಪದವು ಕರ್ನಾಟಕದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ನನ್ನೊಂದು ಸೆಮಿಫೈನಲ್ ಸಾಲ್ದಿರ್ಲು. ಚಂದ್ರ ಕರೆತ ಚಂದ್ರ ಕರೆತ ಚಂದ್ರ ಕರೆತ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂದನೇ ನಂಬರ್ ತೆರಲು 30ನೇ ವರ್ಷದ ವೇಣೂರು ಪೆರುಮಳ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕುಟ್ಟೋಡು ಬಲ್ಲದ ಮಲ್ಲ ವಿಭಾಗಡು ನನ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ. ಫೈನಲ್ ಪ್ರವೇಶ ಮಲ್ದಿನ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರ್. 12.68 12.77. ಜೊತೆ ನಮ್ಮ ಟುಗುಲರು ಮಾಣಿಸಾಗುವ ಸಮಾನ ಉಮೇಶ್ ಮಾಬಾಲ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನಲ್ಲೂ ಸೂರ್ಯ ಕರೆಕ್ಟ್ ನಾವರ್ದ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ the ಸಾಲೆ. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನೆರ್ಲು 30ನೇ ವರ್ಷದ ವೇಣೂರು ಪೆರ್ಮಠದ ಸೂರ್ಯಚಂದ್ರ ಜೋಡುಕರೆ ಕಮ್ಮಲಕುಟ್ಟಡು ಭಾಗವಹಿಸಾನ ನಾವರ್ದಮಲ್ಲ ವಿಭಾಗದ 31 ಜಾತ್ರೆಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ. ಫೈನಲ್ ಪ್ರವೇಶ ಮಲ್ದರ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವರ್ದಮಲ್ಲ ವಿಭಾಗದಲ್ಲಿ ಗಿಡನ್ಯಾರೆ ಬಾರಾಡಿ ನತೇಶರ್. ಇಂಬೆರೆಗೆ ಚಪ್ಪಲಿಜ್ಜ ಹೌದಾ ನಿಂಗೆ ಮದಪ್ಪನು. 12.26 12.75. ಕಕ್ಕಬದ ಮೈರ ಆದಿತ್ಯ ಪ್ರಶಾಂತ ಪೂಜಾರನಲ್ಲೂ ಸೂರ್ಯ ಕರೆಕ್ಟ್ ಕಟೀಲು ಕೊನೆತ್ತೂರು ಕಿನ್ನಚಿಲ್ಲ ಪ್ರಶಾಂತ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ನಾವೆರ್ದ ಎಲ್ಲಿ ವಿಭಾಗದ ಕುಡಂಜಿ ಸೆಮಿ ಫೈನಲ್ the ಸ್ಪರ್ಧೆ. ಓಡ ದುಂಬು ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಕಕ್ಕಬದ ಮೈರ ಅದಿತ್ರಿ ಪ್ರಶಾಂತ ಪೂಜಾರ್ನೆರ್ಲು 30ನೇ ವರ್ಷದ ವೇಣೂರು ಪೆರ್ಮಠದ ಸೂರ್ಯಚಂದ್ರ ಜೋಡುಕರೆ ಕಮ್ಮಲಕೂಟದ ಭಾಗವಹಿಸ್ಯಾನ ನಾವೆರ್ದಲ್ಲಿ ಭಾಗದ ಎಲ್ಪತ್ತೋರ್ಮ ಜೊತೆಯಲ್ಲಿ ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ. ತಾಟಿ ಅವ ಈತೇನ ತಾಟಿ ಫೈನಲ್ ಪ್ರವೇಶ ಮಲ್ದನ ಕಕ್ಕಬದ ಮೈರ ಅದಿತ್ರಿ ಪ್ರಶಾಂತ ಪೂಜಾರನ ಇರ್ಲೇನಿಗಡೈನಾರು ಕಕ್ಕಬದ ಪೆರಂಗಾಳು ಕೃತಿಕ್ ಗೌಡಿರೆ. ಚಪ್ಪಾಲೆ ಬೊಟ್ಲೆ ನಾತ್ ಲತ್ತು ಪ್ರಾಯದ ಹುಡುಗಿ ಗಿಡ ಅದನ್ನು. 12.26 13.35. ಬಂಧುಗಳೇ, ನಾನು ನಮ್ಮ ಈ ಅಡಿಕೆ ಹೊಸ ತಳಿ ಮಂಗಳದ ಕೃಷಿ ತೋಟಕ್ಕೆ ಈಗ ಕಳೆದ 15 ದಿವಸಗಳ ಹಿಂದೆ ಆ್ಯಕ್ಟಿವ್ 80, ಆ್ಯಕ್ಟಿವ್ ಮ್ಯಾಕ್ಸ್ ಮತ್ತು ಆ್ಯಕ್ಟಿವ್ ಜಿಮ್ ಎಂಬ 3 ಗೊಬ್ಬರಗಳನ್ನು ಮಿಕ್ಸ್ ಮಾಡಿ 200 ಲೀಟ್ರಿಗೆ 200 ಎಮ್ ಎಲ್ನಂತೆ ಪ್ರತಿ ಬಡ್ಡೆಗೆ ಪ್ರತಿ ಗಿಡದ ಬುಡಕ್ಕೆ 1 ಲೀಟರ್ನಂತೆ ಗಿಡಕ್ಕೆ ಹಾಕಿ ಅದನ್ನು ಉಪಯೋಗಿಸಿದೆ. ನನಗೆ 15 ದಿವಸದಲ್ಲಿ ಅದರ ಬಗ್ಗೆ ಹೆಚ್ಚಿನ ಒಂದು ಬೆಳವಣಿಗೆ ಕಂಡು ಬರ್ತಾ ಇದೆ. ಇದು ಬಹಳ ಸಂತೋಷದಾಯಕವಾದಂಥ ವಿಚಾರ. ರಸಗೊಬ್ಬರಕ್ಕಿಂತ ಇದು ಒಳ್ಳೆಯದು ಅಂತ ಹೇಳಿ ನನಗೆ ನನ್ನ ಪ್ರಾಕ್ಟಿಕಲ್ ಆಗಿ ನನಗೆ ಕಾಣ್ತಾ ಇದೆ. ಕೃಷಿಕ ಬಂಧುಗಳು ಇದನ್ನು ಉಪಯೋಗಿಸಿ ಸದುಪಯೋಗ ಪಡಿಸಿಕೊಳ್ಬೋದು ಅಂತ ನನ್ನ ಪ್ರಾತ್ಯಕ್ಷಿಕ ಒಂದು ಇರಾದೆ ಆಗಿರ್ತದೆ. ಪ್ರಾಕ್ಟಿಕಲ್ ನಾಲೆಜ್ ಅಂತ ಹೇಳ್ತಾರೆ. ಹಾಗೆ ನನಗೆ 15 ದಿವಸ ಇದರ ಅನುಭವ ಗೊತ್ತಾಗ್ತಾ ಇದೆ. ಇದನ್ನು ಎಲ್ಲರೂ ಇದನ್ನು ಉಪಯೋಗ ಮಾಡಿ ಸದುಪಯೋಗ ಪಡಿಸಿಕೊಳ್ಳಿ ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ.